ಪಾಲ ಮಂಟಪೊಡು ಕುಲ್ಲುದು ಕಲಸ ಕನ್ನಡದ ನೀರು ಮೀಜಿಂಡ ಶುದ್ಧ ಇಜ್ಜಿ ಲೆಕ್ಕ. ನೀರ ಮದ್ಮೆ ಮಲ್ಪಂದೆ ಇತ್ತಂಡ ಒಯ್ಕ್ಲ ಪೋಂಡ ಅವು ದೋಸ. ಪೊನ್ನಾಯಿನಲಿಗೆ ಮದ್ಮಲಾತನ ಪಿಲೆ ನೀರು ನೆಡ್ಡಿ ಜೀಡ ಅವು ಕುಟುಂಬಗುಲ ಕುಟುಂಬಗುಲ ಬರ್ಪುಂಡು. ಬೊಕ ಅಲೆಗ್ ಅಂಚ ಪೋಯಿನಲೆಗ್ ಮಸ್ತ್ ದೋಸ. ಆ ದೋಸೊಗು ಸಲಾದ್ ಮದ್ಮಲಾಯಿನ ಪೊನ್ನಾಗ್ ನೀರ ಮದ್ಮೆ ಮಲ್ಪೊಡು, ಪಿಲೆ ನೆಡ್ಡೊಡು, ಪಾಲ ಮಂಟಪೊಡು ಕುಲ್ಲುದು ಕಲಸ ಕನ್ನಡದ ನೀರು ಮೀಯೊಡು ಪಂಡ ಅಂಚ. ನೀರ ಮದ್ಮೆ ಮಲ್ಪುನಂಡ ಮದ್ಮಲಾಯಿನ ಪೊಣ್ಣು ಆಲ್ ಕಿದೆಟ್ ಕುಲ್ಲುದು ಇಪ್ಪುವೊಲು. ಆಲ್ ಮದ್ಮಲಾಯಲ್ಡ ಇಂಚ ಬರ್ರೆ ಆಲ್ ಕಿದೆಟ್ ಕುಲ್ಲುವೊಲು. ಕಿದೆಟ್ ಕುಲ್ಲಿನಲೇನ್ ಮಡ್ಯೆಲ್ದಿಗ್ ಇಲ್ಲದಾಗಲು ಪೋದು ಮಡ್ಯೆಲ್ದಿಗ್ ಪನೊಡು. ಬೊಕ್ಕ ನಾಲ್ ಇಲ್ಲದಾಗ್ಲೇನ್, ನಾಲ್ ಬರೀತಾಗ್ಲೇನ್, ನಾಲ್ ಇಲ್ಲದಾಗ್ಲೇನ್ ಪನೊಡು. ಐಡ್ದ್ ಬೊಕ್ಕ ಅಗುಲು ಮಡ್ಯೆಲ್ದಿಲ ನಾಲ್ ಬರಿತ ಪೊಣ್ಣುಲ್ಲ ಬರ್ಪೆರ್. ನಮನ ನಿರಮಂದಾಗ್ಲು ಅಕ್ಲು ಬತ್ತುದು ಆಲ್ ಮಡ್ಯೆಲ್ದಿ ಬತ್ತನಾಲ್ ಆಲ್ನ ಒಂಜಿ ಒಂದು ಇಪ್ಪುಂಡು ಚೋಕುದ ಲೆಕ್ಕತ್ತನ, ಐಟ್ ನಾಲ್ ಮಂಡಲ ಬರೆಪೊಲು ಸುತ್ತ. ಇಂಚ ನಮ ಒಂದು ರಂಗೋಲಿ ಪಾಡ್ಜನ ಅಂಚ ಸುತ್ತ ನಾಲ್ ಮಂಡಲ ಬರೆಪೊಲು. ನಲ್ ಮಂಡಲ ಬರೆದು ನಾಲ್ ಚೊಂಬುದ ಕಲಸ ದಿವರೆ ಇಂಚೆನೆ ಮೂಡಿಗೊಂದು ರೌಂಡ್ ಪಾಡುವಳು. ರೌಂಡ್ ಪಾಡ್ದು ಐಡ್ದ್ ಬೊಕ್ಕ ಒಂಜಿ ಕುರುಂಟಿ ಬಾರ ಕಟ್ಟುವಳು. ಬಾರ್ದ ಕುರುಂಟಿ ಒಂಜಿ ಈತ್ ಮಲ್ಲ, ನಮ್ಮ ಬೈದ್ಯರ್ಲೆ ಮಾತ ಕೊರ್ಪಾದ ಮುಟ್ನ ಅಂಚಿನ ಒಂಜಿ ಕುರುಂಟಿ ಬಾರ ಕಟ್ಟುವುದು. ಅವು ಆಲೆ ಕಟ್ಟೋಡು ಮಡ್ಡಿಲ್ದು. ಐಡ್ದ್ ಬೊಕ್ಕ ನಾಲ್ ತಾರಾಯಿ ಅವೆನ್ ತಿರ್ಚಿ ಪಾಡ್ದು ಆ ಕುರುಂಟಿ ಬಾರನ್ ಐಟ್ ದೀದ್ ಅವೆನ್ ರಡ್ಡ್ ಅಂಚ್ ಇಂಚಿ ರಡ್ಡ್ ಇಂಚ ನಾಲ್ ತಾರಾಯಿನ್ ಕುರುಂಟಿ ಬಾರದ ಮೇಲಿಗೆ ದೀವೊಡು. ಐಡ್ದ್ ಬೊಕ್ಕ ಬಚ್ಚಿರೆ, ಬಜ್ಜೆಯಿ, ನಾಲನೆ ದುಡ್ಡು ಅವು ಆತ್ ಕಲಸದ ಚೊಂಬುಗು, ನಾಲ್ ಕಲಸದ ಚೊಂಬುಗುಲ ಅವು ದೀವೊಡು. ಬಚ್ಚಿರೆ, ಬಜ್ಜೆಯಿ, ನಾಲನೆ ದುಡ್ಡು ಐಕ್ ಕಲಸವು ಪಾಡೊಡು. ಪಾಡ್ದು ಅವು ನಾಲ್ ಕಲಸ. ಆ ಕಲಸ ದೀದ್ ಐನ್ ಹಿಡ್ದು ಬೊಕ್ಕ ಮೊಗುಲು ನಾಲ್ ಬರೀತ ಪೊನ್ನುಲು ಪೋದು ಕಿದೆಡ್ದು ಮದ್ಮಲೆನ್ ಲೆತ್ತೊಂಬರೋಡು. ಮದ್ಮಲೆನ್ ಲೆತ್ತೊಂಬತ್ತನ ಹಿಡ್ದು ಬೊಕ್ಕ ಮೋಲು ಒಂಜಿ ಬೊಲ್ದುದ ಏಷ್ಟಿ ಉಂಡತ್ತ ನಮನ, ಆ ಏಷ್ಟಿದ ಲೆಕ್ಕತ್ತನೇನು ಇಂಚ ಸುತ್ತ ಮಂಡಲ ಬರೆತೊಲತ್ತ, ಐಕ್ ಇಂಚ ಸುತ್ತ ಪಾಡೊಂದು ಬರ್ಪೊಲು. ಆ ಕುಂಟುದ ಮೇಲ್ಡ್ ಮದ್ಮಲ್ ನಡತೊಂದು ಬರೋಡು. ಐಟ್ ನಡತೊಂದು ಬತ್ತದು ಮುಡಾಯಿ ಮುಖ ಪಾಡ್ದು ಅಲ್ ಐಟ್ ಕುಲ್ಲೊಡು. ಬಲತ್ತ ಕಾರ್ ಉಲಾಯಿ ಪಾಡ್ದು, ಮುಡಾಯಿ ಮುಖೊಡ್ದು ಬಲತ್ತ ಕಾರ್ ಉಲಾಯಿ ಪಾಡ್ದು ಮಂಡಲದ ಉಲಾಯಿ ಪೋದು ಆ ಕುರುಂಟಿ ಬಾರ್ದ ಕಡಪ ಬಲತ್ತ ಕಾರ್ ದುಂಬು ದೀದು, ಕುರುಂಟಿ ಬಾರ್ದ ಕಡಪ ಕಾರ್ ದೀದು ಮುಡಾಯಿ ಮುಖೊಡ್ದು ಕುಲ್ಲೊಡು. ಮುಡಾಯಿ ಮುಖೊಡ್ದು ಕುಲ್ಲಿನ ಹಿಡ್ದು ಬೊಕ್ಕ ಮೊಗುಲು ನಾಲ್ ಬರಿತ ಪೊನ್ನುಲು ನೆತ್ತ ನಾಲ್ ಕಲಸದ ನೀರಿನ ಅಲ್ಲ ಮಂಡೆಗೆ ಮೈಪೋಡು. ಹೊರಣಿ ನಾಲ್ ಜನ ಪೊನ್ನುಲ್ಲ ನಾಲ್ ಮುಡಿ ಉತ್ತದು ಅಲ್ಲ ಮಂಡೆಗೆ ಮೈಪೋಡು. ಮೈತದ ಐನ್ ಬೊಕ್ಕ ಆಲ್ ಕುಲ್ಲುನಾಗ ಎಂಚ ಬಲತ್ತ ಕಾರ್ ಪಾಡ್ದು ಉಲಾಯಿ ಕುಲ್ಲುದೋಲತ್ತ ಅಂಚೆನೆ ಆ ಕಾರನ್ನು ಪಿರದು ಇತ್ತದು ಪಿರ ಲಕ್ಕೋಡು. ಪಿರ ಲಕ್ಕದು ಅದು ಮಂಡಾಲ ಹೊಡ್ದು ಪೋದು ತಾರೆದ ಕಟ್ಟೆಗೆ ಪೋದು ತಾರೆದ ಮುದೆಲಿಗೆ ಅಲ್ಪ ಒಂಜಿ ಕಡ್ಡೆ ನೀರು ಅಗಲು ಮೈಪೋಡು ನಾಲ್ ಬರಿತ ಪೊನ್ನುಲು. ಅಲ್ಪ ಅಲ್ಲ ಮೈಲೇದ ಕುಂಟುನು ಮಾತದು ಅಗಲು ಬೇತೆ ಕುಂಟು ಸುತ್ತಾದು ಲೆತ್ತೊಂಬು ಉಲಾಯಿ ಲೆತ್ತೊಂದು ಪೋಡು. ಐಡ್ದ್ ಬೊಕ್ಕ ಪೊಸ ಬಜ್ಜೆ ಪಾಡ್ದು ಅಲ್ಲೇನು ಉಲಾಯಿ ಕುಲ್ಲಬೇಕು. ಕುಲ್ಲದ ಅಲ್ಲಿಗೆ ಬೊಕ್ಕ ಉಣಸ್ ಮಾತ ಕೊರ್ದು ಅಗ್ಲು ಬತ್ತನ ಅಗ್ಲು ಉಣಸ್ ಪೂರ ಮಲ್ತದು ಪೋಗ್ನು. ಐಡ್ದ್ ಬೊಕ್ಕ ಆಲ್ 12 ದಿನ ಅಲ್ಪ ಒಂಜಿ ಆಗುಲು ಕೋಣೆಡ್ ಕುಲ್ಲಿಯೊಲ್ಡ ಪಿದಯಿ ಬರ್ರೆ ಇಜ್ಜಿ. ಬೊಕ್ಕ ಪಿದಯಿ ಬಲ್ಲ ಅಂಚಿನಕ್ಕೆ ಪೋರ ಇತ್ತಂಡ ಇತ್ತೆ ಮಾತ ಉಲಾಯಿಡ್ದು ಟೈಲೆಟ್ ಒಂದು ಪೂರ ಇಪ್ಪುಂಡು. ಪಿದಯಿ ಪೋರ ಇತ್ತಂಡಲ ಏರ್ನ ದಾಂತನಪಗ ಮಂಡೆಗ್ ಕೊತುವಾಡು ಒಂದು ಏರ್ನಲ ಮೋನೆ ತೂವರೆ ಇಜ್ಜಿ. ಮೋನೆ ತೂವ ಅಂದೆ ಕೂಡಾತಿ. ಬೊಕ್ಕ ಏರ್ಡ ಅಂಜೆವೆಡ ಪೊಂಜೋ ಏರ್ಲ ನಿರಮಂದಗ್ಲು ಬತ್ತೆರಡ ಏರ್ದಲ್ಲ ಪಾತೆರ್ ರೆಜ್ಜಾಲ ಮನಿ ಪಂದ್ರೆ ಆಲ್ನಾಟಿಗೆ ಅಲ್ಲಿ ಇಪ್ಪುದು. ಬೊಕ್ಕ ಆಲೇನು ಉಲಾಯಿ ಕುಲ್ಲ ಬರೆ ಬೊಕ್ಕ ಮೊಗುಲು ಪೋಪೇರು ನಾಲ್ ಬಾರಿ ಇತ್ತ ಪೊನ್ನುಲು ಬೌದ್ಧನಾಗಲು ಪೋಪೇರು ಬೊಕ್ಕ ಪದ್ರಾಡು ದಿನನಾಗ ಮಾಂತೆರಿಗೆ ಊರ್ದಾಕ್ಲೆಗೆ ನಮ್ಮನ ನಿರಮರ ಒಂಜಿ ಗ್ರಾಮ ನಮ್ಮ ಕೇರ್ ಸಂಬಂಧ ಮತ ಪಟ್ಟು ದೀಪುವೇರು ಅಗ್ಲೇನು ಪೂರ ಪಂಡದು ಐದು ಬೊಕ್ಕ ಮಾ ಪದ್ರಾಡು ದಿನ ತಾನಿ ಏನು ಆಚಾರ್ಯ ಒಡೈತು ಬಂಬೆಂಡತ್ತ ಅವನು ಬಾರೆದ ಆ ಬಂಬೆಡು ಇಂಚಿನ ಮಂಟಪದ ಲೆಕ್ಕ ಮತ್ತೆ ಒಂದು ಮಂಟಪ ಮಲ್ಪುವತ್ತ ಅಂಚಿನ ಒಂಜಿ ಮಂಟಪ ಮಲ್ಪುವುದು ಬಂಬಿಡಿ ಪೂರ ಬಂಬಿಡಿ ಮಂಟಪ ಮಾಡ್ತದೆ ಅಂಚಿನ ಮುಗುಲಿ ಪೂರ ಇಪ್ಪುಡೈಟು ಇಂಚ ಮಾಡ್ತದೆ ಮುಗುಲಿ ನಮಕ್ಕೆ ದೇವಸ್ಥಾನಕ್ಕೆ ಇಂಚ ಮುಗುಲಿ ದೀಪ ಅಂಚ ಮಂಟಪ ಮಾಡ್ತದೆ ಮುಗುಲಿ ಇದ್ದಿದ್ದು ಆಯ್ತಾನೆ ಬಂಬೆದನಿ ಪೂರ ಮುಗುಲಿ ದೀಪ ಇದೆ ಮುಗುಲಿ ಇದ್ದಿದ್ದು ಮುಗುಲು ಮೊಗಲು ಮೊಲೆನು ಮದ್ಮಲೆನು ಸುರುಟು ಹೊರ ನೀರು ಮೈಪುವೆರಲ್ಲಿಗೆ ಏರು ಮಡ್ಡಿಯಲ್ಲಿ ಸುರುಟು ಈ ಬೊಂಬೆದ ಮಂಟಪೋಡು ಕುಲ್ಲೊಡ್ಡ ದುಂಬು ನಾಲ್ಕು ಜನ ಇತ್ತೆ ಇನಿ ಮದ್ಮಲಾಯಿನಿ ಎಂಚ ಮಲ್ಪುವೆರು ಅಂಚೆನೆ ಮಡ್ಡಿಯಲ್ಲಿ ಬತ್ತದು ಮಂಡಲ ಬರೆದು ಮಂಡಲೋಡು ಕುಲ್ಲಾದು ಆನಿ ಕುಂಟಿ ಮರ ಕಟ್ರೆ ಇಜ್ಜಿ ನಾಲ್ ಕಲಸದ ಚೊಂಬುದ ನೀರು ಕನತ್ತದು ಮೈಪುವೆರಲ್ಲಿಗೆ ಮನೆಟ್ಟು ಕುಲ್ಲಾದು ಮನೆ ದೀದು ಮನೆಟ್ಟು ಕುಲ್ಲಾದು ಒಂದು ನಾಲ್ಕು ಕಲಸದ ನೀರು ಮೈತದು ಐದು ಬೊಕ್ಕ ಅಲ್ಲೇನು ಹುಳ ಇಲ್ಲಿ ತಂಪುವುದು ಐತ ಮಲ್ಪೇರು ಐತ ಮಲ್ತದು ಕುಡಪಿದ ಇಲ್ಲಿ ಮಲ್ಪೇರು ಪೂ ಸೀರೆ ಪೂರ ಸುತ್ತಾದು ಬಂಗಾರ ದೀದು ಬಂಗಾರ ನಮ್ಮ ಮದ್ಮಲೆ ನಿಂಚ ಐತ ಮಲ್ಪುವ ಅಂಚೆನೆ ಪೂರ ಸಿರಿ ಸಿಂಗಾರ ಮಲ್ಪೇರು ಮಲ್ತದು ಪಿದ ಇಲ್ಲಿ ತೊಂಬತ್ತದು ಅವು ಮಂಟಪ ಜಾಲಡು ದೀಪನು ಸುಳಸಿಗಟ್ಟೆದಲ್ಪ ಎದುರುಡು ಇಂಚ ದೀಪೇರು ಐತ ಉಲಾಯಿ ಮೊಗಲು ನಾಲ್ ಬರೀತ ಪೊನ್ನುಲು ಐತ ಉಲಾಯಿ ಕುಲ್ಲವಳು ಕುಲ್ಲಾದು ಇದು ಬೊಕ್ಕ ಅರೆಗೆ ಚೆನ್ನ ಸೀರೆಗೆ ಮತ್ತು ನೀರು ಬೂರಂದಿಲೆಕ ಆಲಿಂಚ ಕಂತ ಬಗ್ಗಿದೆ ಆ ಕುಡ ಅಂಚಿನೆ ನಾಲ್ ಚೊಂಬುದ ನೀರಿನ ಆಲ್ನ ಮಂಡೆಗೆ ಮೈಪೋಡು ಅಂಡ ಸೀರೆ ಚಂಡೆ ಅಂದ್ಲೆಕ ಇಂಚ ಕಂತ ಬ ಅಂಚ ಬಗ್ಗದು ಅಂಚ ಮಂಡೆಗೆ ಮೈಪೋಡು ಭಟ್ರು ಪೂರ ಶುದ್ಧ ಮಲ್ಪುವೆರು ಪೂರ ಭಟ್ರುಲ ಬೊಕ್ಕ ಮೊಕ್ಕಳನ್ನ ನಾಲ್ ಚೊಂಬುದ ನೀರು ಮೈತಾ ಇದ್ದೀನಿ ಭಟ್ರು ನೀರು ಮೈಪೇರು ಅಲ್ಲಿ ನೀರು ಮೈತದು ಅಂಚೆನೆ ಅಲ್ಲಿ ಬಲತ್ತ ಕಾರ್ಪಾಡ್ದು ಕುಲ್ಲುದು ಲೆಕ್ಕನೆ ಅಂಚೆನೆ ಮಂಟಪ ಹೊಡ್ದು ಪಿದಾಯಿ ಬರ್ತೀನಿ ಬೊಕ್ಕ ಉಲಾಯಿ ಕೊನೋದು ಸೇಸೆವು ಪೂರ ಕುಲ್ಲವೇರು ಸೇಸೆವು ಕುಲ್ಲಾದು ಇತ್ತೆ ನಮ್ಮ ಮದ್ಮಲೇನು ಎಂಚ ನಮ್ಮ ಮೂರ್ತೋ ಕುಲ್ಲಾದು ಪೂರ ಆರಿ ಪೂರ ಪಾಡ್ದು ಮಂಡೆಗೆ ಒಂದು ಪೂರ ಮಲ್ಪುವತ್ತ ಅಂಚೆನೆ ಮಲ್ಪೇರು ಶೇಷ ಪಾಡ್ದು ಬೊಕ್ಕ ದುಡ್ಡು ಕೈಟ್ ಕೊರ್ಪುನಾಗಲು ಏರ್ಲ ಸೀರೆ ಕೊರ್ಪುನಾಗಲು ಸಂಬಂಧದಾಗಲು ಪೂರ ದುಡ್ಡು ಮಾತ್ರ ಎರ್ಲ ಕೊರ್ಪೇರು ಕೈಟ್ ಬೊಕ್ಕ ಸಂಬಂಧದಾಗಲು ಪೂರ ಸೀರೆ ಮಾತ ಕೊರ್ಪೇರು ಅಂಚ ಐತ ಕ್ರಮ ನೀರ ಬದ್ಮೇದ ಕ್ರಮ ಅಲ್ಲ ಆನಿ ಆಂಡ್ ಐಡಿದ ಬೊಕ್ಕ ಅದ ಮುಟ್ಟ ಆಲು ಆತ ನೀರ ಮದ್ಮೇನ ಮಲ್ಪಂದೆ ಇತ್ತುಂಡ ಆ ಕ್ರಮ ಮಲ್ಪಂದೆ ಇತ್ತುಂಡ ಕಲಸ ನೀರು ಮೀಜೋಲ್ಡ ಆಲು ಒಡೇಲ ಫಾರೆಜ್ಜಿ ಇಲ್ಲಡ್ ನಮನ ಬೂತುಲಿಗೆ ಆಪುಂಡ ದೇವಿರಿಗೆ ಆಪುಂಡ ಆಲು ಒವೇಲ್ನ ಮುಟ್ರೇಚಿ ಆಲ ಪಿದ ಹಿಡ್ದು ಪಿದಾಯಿ ಇಪ್ಪುಡು ಆಲ್ನ ಬೂತೋಲ್ನ ಮಂತ ಬಲ್ಚಟ್ಟು ಕೈಪು ಅವು ಉಂದು ಮಲ್ಪುಂಡ ಆಲ ಅಲ್ಪ ಬರಿ ಎಲ್ಲ ಫಾರೇಜಿ ಆಲ್ನ ಪಿಲೆ ನೆಡ್ಡಿದಿಜ್ಜಿ ಪಂಡ ಮದ್ಮಲಾಯಿನ ಪೊನ್ನನ ಪಿಲೆ ನೆಡ್ಡಿಜ್ಜಿ ಇಂದು ಲೆಕ್ಕ ಪಿಲೆ ನೆಡ್ಡಿಜಿಂಡ ಆಲು ಓವುಲ ಮುಟ್ರೇಚಿ ಮದ್ಮೆ ಮಸಿರಿಗಿಲ ಫಾರೇಜಿ ಪೋಂಡಾಲು ಶೇಷ ಪಡ್ರೆಜ್ಜಿ ಮದ್ಮೆ ಪೋಂಡ ಮದ್ಮೆ ಆದ್ಮೇಲೆ ಶೇಷ ಪಡ್ರೆಜ್ಜಿ ದೇವಸ್ಥಾನ ಫಾರೇಜಿ ನಮ್ಮನೆ ನಾಗನ ಕೆಲಸ ಭೂತ ಮಲ್ಪುನ ತಂಬಿಲ ಒಯ್ಕಲಾಲ ಫಾರೇಜಿ ಆತ ಮಲ್ತು ಜೀಡ ಇತ್ತ ಈತ ಕ್ರಮ ಪಂಡೆತ ಯಾನು ಆ ಕ್ರಮ ಆಯ್ಜಿಡ ಆಲು ಇಲ್ಲ ಫಾರೇಜ್ ಹೂವೆಲ್ಲ ಮುಟ್ರೇಜಿ ಅವು ಆತ ಮಲ್ಪಂದೆ ಇತ್ತುಂಡ ದೋಸದಾನೆ ಪಂಡ ಅವಿ ನಾಗನ ಕೆಲಸ ಫಾರೆಜ್ಜಿ ಅತಿ ಮೀರ ಆಲು ಒಯ್ಕಲ ಫಾರೆಜ್ಜತ್ತ ಅತಿ ಮೀರ ಇತ್ತೆದ ಕ್ರಮಟು ಕೆಲವು ಪನಾರ್ಲ ಪನ್ಪುಜೀರು ಬೊಕ್ಕ ಪೋಪುಜೀರು ಪೋಪುನ ಒಡೆಯಲ ಪೋಪೇರು ನಾಗನ ಅಂದಕ್ಕೆ ದೇವಿರ್ನ ದೇವಸ್ಥಾನಗು ಪೂರ ಕ್ಯಾರ್ದಂತೆ ಪೋಪೇರು ಪೋಂಡ ಎಂಚಿನ ಆಕ್ಲಿಗೆ ದೋಸೆ ಬರ್ಪುಂಡು ಪಂಡ ಅಲೆಗ್ ಮದುಮೆ ಅಂಡ ಬಂಜಿ ಬರ್ಪುನೈಕ್ ಸಂತಾನಗು ಮಲ್ಲ ದೋಸೆ ಅವು ಬರ್ಪುಂಡು ನಾಗದೇವರನ ಗಂಧ ಪ್ರಸಾದ ಪೂರ ಪತ್ತಂಡ ದೇವಸ್ಥಾನಕ್ಕೆ ಪೋದು ದೇವಸ್ಥಾನದ ಪ್ರಸಾದ ಒಂದು ತೊಂಡುಳ್ಳ ಅಲ್ಲಿಗೆ ದೋಸೆ ಪಂಡ ಮದ್ಮೆದ ಲಗ್ಗುನೊಗೆ ಲಗ್ನ ಬತ್ತಂಡನೆ ಅಲ್ಲಿಗೆ ಪೊದ್ದು ಬತ್ತಂಡಲ ಅವು ಸರಿಗಟ್ಟ ಆಪುಜಿ ಎಂಚಂಡಲ ಸಪ್ಪುಂಡು ಬರ್ಪೇರು ತೂಪೇರು ఒక ಪನ್ ಪನ್ಪೇರು ಪೋಪೇರು ಅದು ನಿಗಂಟ ಆಪುಜಿ ಏತ್ ಬತ್ತಂಡಲ ಬರ್ಪೇರು ತೂಪೇರು ತೂಪೇರು ಅಂಚೇನು ಆತ್ ಮಲ್ತುಜಿಂಡ ಬೊಕ್ಕ ಎಂಚಿನ ಪಂಡ ಅತಿ ಮೀರ ಎಂಚಿನಳ ಕೇಂದು ಪತ್ತದ ಐಕೆ ತಡೆಗೆ ಮಲ್ತದು ಮದ್ಮೆ ಆಂಡಲ ಸಂಸಾರ ಆರೈಚಿ ಸಂಸಾರ ತಡೆ ಬರುನು ಆತ್ ಮಲ್ಪಂದೆ ಇತ್ತುಂಡ ದೋಸೆ ಪಂಡ ಅವೇ ದೋಸೆ ಪಂಡ ಒವ್ಲ ನೀರ ಮದ್ಮೆ ಮಲ್ಪಂದೆ ಇತ್ತುಂಡ ಒಯ್ಕುಲ ಪೋಂಡ ಅವು ದೋಸೆ ಪೊನ್ನಾಯಿನಲ್ಲಿಗೆ ಮದ್ಮಲಾತನ ಪಿಲೆ ನೀರು ನೆಡ್ಡಿ ಜೀಡ ಅವು ಕುಟುಂಬಗುಲ ಕುಟುಂಬಗುಲ ಬರ್ಬುಂಡು ಬೊಕ್ಕ ಅಲೆಗೆ ಅಂಚೆ ಪೋಯಿನಲೆಗೆ ಮಸ್ತ್ ದೋಸೆ ಆ ದೋಸೆಗು ಸಲಾದ ಮದ್ಮಲಾಯಿನ ಪೊನ್ನಾಗ ನೀರ ಮದ್ಮೆ ಮಲ್ಪೊಡು ಪಿಲೆ ನೆಡ್ಜೋಡು ಪಾಲ ಮಂಟಪೊಡು ಕುಲ್ಲುದು ಕಲಸಗನ್ನಡದ ನೀರು ಮೀಯೋಡು ಪಂಡ ಅಂಚೆ ಅప్పుడు ಕನ್ನಡಿ ಮತ್ತು ವೀರು ಇಂಚ ತರತ್ತ ಎದುರು ಇಂಚ ಕನ್ನ ಕಲಸಗನ್ನಡದ ನೀರು ಬರ್ತಂಡ ಒತ್ತಿ ಇಂಚ ಎದುರು ಅಲೆಗೆ ಕನ್ನಡಿ ಬರ್ತೇವೆ ಅಂಚ ಬಾಕಿದಕ್ಲು ಮಂಡೆ ನೀರು ಮೀಯ್ತೇವೆ ಅಂಚ ಕಲಸ ಕನ್ನಡದ ನೀರು ಪಾಲ ಮಂಟಪೊಡು ಕುಲ್ಲುದು ಕಲಸ ಕನ್ನಡದ ನೀರು ಮೀಜಿಂಡ ಶುದ್ಧ ಜೀನಿ ಲೆಕ್ಕ ಶುದ್ಧ ಜಿ ಅವು ಸಂಸಾರಗು ಅಡೆ ತಡೆ ಬರ್ಪುನ ಸಂಸಾರಗು ಅವು ಬೊಕ್ಕ ಸಂಸಾರ ಆವೊಡಂಡ ಬೊಕ್ಕ ಆಡೆ ಪೊಲೆಯಲ ಆಯ್ಜಿಂಡ ಏತೋ ವರ್ಷ ಆಂದೆ ಇಪ್ಪುಂಡು ಬೊಕ್ಕ ಬತ್ತಂಡಲ ಗರ್ಭ ಉಂತುಜಿ ಅಂಚ ಪೂರ ಅಡೆ ತಡೆ ಬರ್ಪುಂಡತ್ತ ಅದಕ್ಕ ಪೂರ ಕೇನ್ನಾಕ ಮತ್ತ ತೋಜಿಂಡ ಬೊಕ್ಕ ಆಡೆ ಪೊಲಿ ಇಡೆ ಪೊಲಿ ಸುಬ್ರಹ್ಮಣ್ಯ ಪೊಲಿ ಬೊಕ್ಕ ನಾಗಮಂಡಲ ಮಲ್ಪಲೆ ಬೊಕ್ಕ ಜಕ್ಕೆದ ಬಲಿ ಮಲ್ಪಲೆ ಅವು ಮಲ್ಪಲೆ ಉಂದು ಮಲ್ಪಲೆ ಆ ದೇವಸ್ಥಾನ ಪೋಲೆ ಈ ದೇವಸ್ಥಾನ ಪೋಲೆ ತಂಬಿಲ ಗಟ್ಟಲೆ ಅವು ಪೂರ ದೋಸೆ ಪಂಡ ಐಕ್ ಬೊಕ್ಕ ಪಿರಿಗಟ್ಟು ಮಲ್ಪೊಡು ಒಲ್ಲ ಒಂಜಿ ರಡ್ಡ ಆ ಒಡ್ಡಲ ಐಕ್ ಪೂರ ಪಿರಿಗಟ್ಟು ಮಲ್ತೊಂದು ಬತ್ತಂಡ ಆಪುಂಡು ಇಜಿಂಡ ಆಪುಜಿಂದು ಲೆಕ್ಕ ಇತ್ತೆದಾಕುಲು ಎಂಚಿನ ಮಲ್ಪುವೆರು ಇತ್ತೆ ಪನ್ಪುಜೆರ್ ಬೊಕ್ಕ ಪಾಲ ಮಂಟ ಪಲ ಮಂತ ದಾಲ ಮಲ್ಪುಜೆರ್ ಒಂಜಿ ಸಾಲೆ ಪೋಪುನಕುಲು ಶಾಲೆ ಪೋಪೆರ್ ಬೇಲೆ ಪೋಪುನಕುಲು ಬೇಲೆ ಪೋವೊಂದಿಪ್ಪೆರ್ ಬೊಕ್ಕ ಇಲ್ಲದಕುಲು ಅಪ್ಪೆ ಮಿನಿಲಿ ತೊಂಪೋದು ದೇವಸ್ಥಾನಡು ಅಡೆ ದೇವಸ್ಥಾನಡು ಎಂಚಿನ ಉಂದು ಕಲಸದ ನೀರು ಮೈಪರೆ ಎಂಚಿನ ಪೂರ ಕೊನಾರೆಂಡು ಅವೇನು ಪೂರ ಕುನಪೇರು ಅರಿ ತಾರಾಯಿ ಒಂಜಿ ಬೈರಸ್ ಒಂದು ಪೂರ ಅವು ಪೂರ ಕೊನೋದು ಬಟ್ರೆಡ ಪಾತಿರ್ದು ಪಿಂಗಾರ ಮಂತ ಕೊನಾರೆಂಡು ಅವ್ರು ಬಟ್ರೆಡ ಪಾತಿರ್ದು ಭಟ್ರು ಉಲಾಯಿಡ್ದು ದೇವಿರ್ನ ಅಲ್ಪ ಕಲಸ ಏರ್ನೇನು ಪತ್ತು ಮತ್ತೆ ಮಂತ್ರ ಪಂಡದು ನೀರು ಮೈಪುವೆ ಇತ್ತೆ ಹಾಂ ಇತ್ತೆದ ಕ್ರಮ ಅಂಚೆ ಆತಂಡು.